ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟ್ಟುಲ್ಲಾರು ನೆನ್ವೆ ಯಾನ್ಲ ಉಲ್ಲೆ ಕುಸಿಟ್ಟುಲ್ಲೆ ಬೊಕ್ಕ ಇನ್ನು ಯಾನು ಎಂಜಿನತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ಭಾರಿ ಮಸ್ತ್ ನಮಕ್ ಬೋಡ ಏನಂಚಿನ ವೀಡಿಯೋ ಒಂದು ಮಸ್ತ್ ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಮಾತೆರೆಗಲ ಈ ವಿಡಿಯೋನು ಶೇರ್ ಮಲ್ಪಲೆ ದಾಯ ಗೊತ್ತುಂಡೆ ಯಾನೊಂಜಿ ಮಂದಿರ ಹೋಗ್ಬೋದು ಅತ್ತೆ ಗುರು ಮಂದಿರ ಹೋಗ್ಬೋದು ಅತ್ತೆ ತುಳು ಆಟಿಡೊಂಜಿ ದಿನ ಇನ್ನು ಗುರು ಮಂದಿರೋಡಂಚ ಅಡೆ ಪೋದು ಪತ್ರ ಅಡ್ಡೆ ಬೆಲಕಾಯ್ದ ಗಟ್ಟಿ ಪೂರ ತಿಂದುದು ಬತ್ತೀನಿ ಒಂತೆ ಪ್ರೋಗ್ರಾಮ್ ಪೂರ ಒಂಚೂರು ತೂದು ಬತ್ತ ಮಸ್ತ್ ಪೊರ್ತು ಉಂತುಂಡಲ ಮುಲು ಪಜ್ಜಿರ್ಗ ಐಕನೇಕ ಪೂರ ಪೋಡ್ ಹಾಕೊಂಡು ಐಕ್ ಸಲ ಧ್ಯಾನ ಲಕ್ಕಲ ಪೋದು ಬತ್ತ ಬೇಗ ಬತ್ತ ಆಯ್ತು ಅಲ್ತ ವೀಡಿಯೋ ಮಲ್ದೊಲಿ ಯಾನ್ ಮೊಬೈಲ್ ಕೊನ್ನೋದು ಇಜ್ಜಾಂಡು ಅಂಚೆ ಯಾನ್ ವೀಡಿಯೋ ಮಲ್ಪರ ಆಯ್ಜೆ ಎನ್ಯಾನು ಎಂಜಿನತ್ತ ಬಗ್ಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ಆಟಿಡ್ ಕುಲೆಕ್ಲೆಗ್ ಸೈತ್ ನಾಕ್ಲೆಗ್ ಮದ್ಮೆ ಆಲ್ಪುನೆತ್ತ ಬಗ್ಗೆ ಯಾನು ಇನ್ನೇ ವೀಡಿಯೋ ಮಲ್ತೊಂದುಲ್ಲೆ ಎಂಜಿನ ಗೊತ್ತುಂಡೆ ಭಾರಿ ಒಂಜಿ ನಮಕ್ ಬೇಜಾರು ಪಂಡ ಮಸ್ತ್ ಬೇಜಾರು ಆಪುಂಡು ಸೈತ್ನ ಕುಲೆಕ್ಲೆಗ್ ಮದ್ಮೆ ಆಲ್ಪುನ್ ಪಂಡ ದಾಯ ಪಂಡ ಮಸ್ತ್ ಬೇಜಾರು ಬುಡ್ದು ಭಾರಿ ಬೇಜಾರು ಆಪುಂಡು ಎನ್ನನೆ ಮೆಗ್ದಿಗೆ ಎಂಕುಲು ಮದ್ಮೆ ಮಲ್ತದ ಪಡ್ಡೆರೊಟ್ಟದ ಅಂಚಿ ದಾನ್ ಕೊಯ್ಲದ ಪೊನ್ನು ಅಂಚ ಅಲ್ಪ ಎನ್ನ ಮೆಗ್ದಿಗೆ ಮದ್ಮೆ ಮಲ್ತದ್ದು ಒಂಜಿ ಕಮ್ಮಿ ಪಂಡಲ ಒಂಜಿ 10-15 ವರ್ಷ ಆಂಡ್ ಎಂಕೊಂಚೂರು ಉಪದ್ರ ಇತ್ತಂದು ಎನ್ನ ಮದ್ಮೆರ್ ದುಂಬೆ ಮದ್ಮೆ ಆವಡುಂದು ಅಲೆಗಿತ್ತಂಡು ಆಂಡ್ ಎನ್ನ ಮೆಗ್ದಿ ಏನಿರ್ದಾದ್ರೆ ಎನ್ನ ಮದ್ಮೆ ಬೊಕ್ಕ ಅಲೆಗಲ ಮದ್ಮೆ ಅಲ್ಪ ಪಂಡದು ಒಂಚೂರು ಈಡ್ದು ಎತ್ತದು ಕಾಸು ಪೂರ ದೆತ್ತದು ದಮ್ಮ ಹಿಡ್ದು ಬೊಕ್ಕ 15 ಎನ್ನ ಮದ್ಮೆ ಅದು ಅವಿ ಎನ್ನ ಜ್ಯೋತಿ ಏನು ಪೆದ್ದದ ಕಿಟ್ಟು ಬಾಲೆ ಇತ್ತೆ ಇಲ್ಲೇ ಪುರು ಬಾಲೆ ಇತ್ತೆ ಆಲೆ ಕೊಡೊಂಜಿ 17 ವರ್ಷ ಆಂಡದ ಅನ್ನ ನೆಂಪುಜ್ಜಿ ಎಂಕ್ ಅಂಚದು ಉಪ್ಪುನಾಗ ಎಂಜಿನ ಗೊತ್ತುಂಡು ಈ ಕುಲೆಕ್ಲೆಗ್ ಮದ್ಮೆ ಆಲ್ಪುನು ಪಂಡಲ್ಲ ಅಂಚೆನೆ ನಮ್ಮ ಬರಿ ಬೊಕ್ಕ ನಾಲ್ ಬರಿಲ್ ಒಂಜಾವೋಡು ಐದು ಐಟ್ಕ್ ನಮ್ಮ ಇಂಚ ಮದ್ಮೆ ಮಲ್ಪನೆ ಕಾಂಡಲ್ಲ ಆತೊಂಜಿ ಸಿಸ್ಟಮ್ ಇಪ್ಪುಜಿ ಅಂಡ್ ಆಟಿ ಈ ಕುಲೆಕ್ಲೆಗ್ ಮದ್ಮೆ ಆಲ್ಪುನಂಡ ಭಾರಿ ಸಿಸ್ಟಮ್ ಉಂಡು ದಾಯ ಗೊತ್ತುಂಡೆ ಒಂದು 4 ಬರಿಲ್ ಒಂಜಾವೋಡು ಬೊಕ್ಕ ಆನಾಗ ಪೊನ್ನಾಗ ಇತ್ತ ನಮ್ಮ ತೂಯಿ ಪೆಟ್ಟಿಗೆ ನಮ್ಮನೆ ಡಿಸೈಡ್ ಮಲ್ಪುನತ್ತು ಆ ಒಂದು ಕುಡಕೇಂತುವಾರೆ ಪೋಡು ಅವು ಪೊನ್ನಾಗ ಇಂಚಿಂಚಿನ ನಾನು ಇಂಚಿಂಚಿನ ಪೊನ್ನು ಪಂಡದು ನಮ್ಮ ಕೇಂತುವಾರೆ ಪೋಡು ಆಪುಂಡ ಕೂಡ್ದು ಅರ್ಪುಂಡ ಅದಂದು ನಮ್ಮ ಪುಟ್ಟಿ ಬುದಾರಡೆ ಕೇಂದು ತೂದು ಆಪುಂಡ ಇಜ್ಜನ್ ತೂದು ಓಕೆ ಆಂಡಂದಂಡ ಮಾತ್ರ ಮದ್ಮೆ ಮಲ್ಪುನು ಇಜಿಂದಂಡ ಮದ್ಮೆ ಆಲ್ಪರೆ ಇಜ್ಜಿ ಅಂಚ ಇಂಕುಲು ಪೂರ ಪೋದು ಕೇಂಡದು ತೂದು ಎಡ್ಡನ ಪಂದಿತ್ತ ಅಂಚ ಅದು ಇಂಚಿನ ಅಲ್ಪ ನಾನು ಉಂಡು ಬಂಡಿರು ಅಂಚ ಕೇಂದು ತೂದು ಪಂಡದು ನಿಘಂಟುಲ್ಲ ಮಲ್ಪೋಡು ನಮ್ಮನೆ ಎಂಚ ತೂಲೆ ನಮ್ಮ ಎಂಗೇಜ್ಮೆಂಟ್ ದಲೆಕನೆ ಕಾಯಿ ಪೂಲ್ ಪಗಪ್ಪನ ಕ್ರಮ ಪೂರ ಮಲ್ಪರೆ ಉಂಡು ಐಕ್ ಕಾಯಿ ಪೂಲ್ ಪಗತ್ತದು ಇಂಚಿನಾನಿ ಐಕ್ಲ ಪೋದು ದಿನದಿಯರು ಉಂಡು ಪೋದು ಇಂಚಿನಾನಿ ಮದ್ಮೆ ಮಲ್ಪೋಲಿ ಬಂಡದು ದಿನದಿಯರು ಉಂಡು ಐಡ್ದು ಬೊಕ್ಕ ಕೂಡ ಅಂದು ಎನ್ನ ಮೆಗ್ದಿಗೆ ಮದ್ಮೆ ಮಲ್ತೀನಿ ಸೈಡೆ ಯಾನ್ ಪನ್ಪುನು ಏರ್ಲ ಗ್ಯಾ ಬಂಡದು ಯಾನ್ ಪನೊಂದಿಜ್ಜಿ ಎನ್ನ ಮೆಗ್ದಿಗೆ ತೀರ್ನೆ ಮೆಗ್ದಿಗೆ ಅಂಕುಲು ಮದ್ಮೆ ಮಲ್ತದ ಅಂಚಾದ ಯಾನು ಪನೊಂದುಲ್ಲೆ ಬೊಕ್ಕ ಎಂಜಿನ ಪಂಡ ಎಂಜಿನ ಗೊತ್ತುಂಡೆ ಇತ್ತೆ ಮಾತಾಗೆ ಮದ್ಮೆ ಮಲ್ಪುನು ಪಂಡ ಗೊಂಬೆ ಮಲ್ತದ್ದು ಐಕ್ ತಾಲಿ ಕಟ್ಟದು ಮದ್ಮೆ ಮಲ್ಪುವೆರ್ಗೆ ಅಂಡ ಎಂಕುಲು ಕುರ್ಸು ನಮಕ್ ಮಲ್ಲ ಮರತ್ತ ಕುರ್ಸು ಉಂಡತೆ ಹೆಂಚ ಪಿರವಡು ಹೊರಗುನ ಮರತ್ತ ಕುರ್ಸು ಉಂಡತೆ ಅವು ರಡ್ಡು ಬೋಡು ದತ್ತ ಮೇಕ್ ಪೊನ್ನನ ಸೀರೆರಾಕೆ ಪೂರ ಆವೋಡು ಪೂರ ನಮಕ್ ಬೊಲ್ಲಿದಲ್ಲ ದೆತ್ತಂಡು ಆಪುಂಡು ಸಂತೆದಲ್ಲ ಆಪುಂಡು ಪೂರ ಆವೋಡು ಸೂಟ್ ಕೇಸ್ ಹಿಡ್ದಿಂಚ ಆವೋಡು ಡಿಬ್ಬನ್ ಸೀರೆ ಆವೋಡು ದಾರೆ ಸೀರೆ ಆವೋಡು ಪೂರ ಆವೋಡು ಕಮ್ಮಿದ ದಾಲ ಜಾಸ್ತಿ ದತ್ತು ಒಂಜಿ 6 ಬತ್ತಿನ ಸಿಂಪಲ್ ಸೀರೆ ಆವೋಡು ರಾಕೆ ಒಂಜಿ ಪೊಲ್ಲದಂಡ ಇಜ್ಜಂದು ಹಿಂಗೆ ನೆಂಪು ಇಜ್ಜಿ ಇತ್ತೆ ರಾಕೆ ಎಲ್ಲ ಪೊಲ್ಲವೇರ್ಗೆ ಬೊಕ್ಕ ಕಾರೆಂಗಿಲ ಆವೋಡು ಬೊಕ್ಕ ಕೂಡ ಎಂಚಿನ ಗೊತ್ತುಂಡೆ ಎಂದು ಆವೋಡು ಎಂಚಿನ ಪಂಡ ಕಾಜಿ ಬೊಕ್ಕ ಪ್ರತಿ ಒಂಜಿಲ್ಲ ಈ ಜೂಡಿಪ್ಪುನಾಗ ಎಂಚ ಮದ್ಮೆ ಆಲ್ಪು ಇರ್ತೋಲೆ ಅಂಚೆನೆ ಪ್ರತಿ ಒಂಜಿಲ ಆವೋಡು ಒಂಜಿ ನಮಕ್ ಪೂವು ಆವೋಡು ಬೊಕ್ಕ ಮಾಲೆ ಆವೋಡು ಎಲ್ಯ ಅಂಡಲ್ಲ ಅವು ಪನ್ನುಂಡಕ್ಕಲ ಎಲ್ಯ ಮಾಲೆ ಕೊರ್ಪೇರು ನಮಕ್ ಮಸ್ತ್ ಮಲ್ಲತ್ ಎಲ್ಯ ಮಾಲೆನೆ ಮಲ್ತು ಕೊರ್ಪೇರು ಪ್ರತಿ ಒಂಜಿಲ ಆವೋಡು ಕುಂಕುಮದ ಕರಂಡೆ ఒక ಡಿಬ್ಬನ ಎದ್ಕೊಂಡ್ರೆ ಸಮೇತ ಉಂಡು ಆನನಿಲ್ಲಡೆ ಪೋದು ಡಿಬ್ಬನ ಎದ್ಕೊನ್ನ ಕ್ರಮ ಐರ್ದೊಕ್ಕ
ಅವು ಕುರ್ಸುಗು ದತ್ತಮೇಟ್ ಪೊನ್ನನ ಪೂರ ಸೀರರಾಕಿ ಅವು ಪೂರ ದೀಪುನು ಬಲತ ಕುರ್ಸುಡು ಆನನ ಸೀರರಾಕಿ ಅವು ಪೂರ ದೀದ್ ಕುರ್ಸುಗೆ ನಮ್ಮ ಒಂದು ಐಕ್ಕೆ ಆಯ್ತು ಅಂಚ ಹೊರಗ್ನ ಕುರ್ಸು ಉಂಡತೆ ಅಂಚ ಹೊರಗೆ ಹೋದೆ ನಮ್ಮ ಆ ಕುರ್ಸುಗೆ ಒಂದು ಪೂತಮಾಲೆ ಪೂರ ಪಾಡ್ರೆ ಬೊಕ ದೇಶ ಪಾಡ್ನ ಕ್ರಮಲ ಉಂಡು ದಾರೆ ಮೈಪುನ ಕ್ರಮ ಮಾಮಿ ಸಮ್ಮಲೆ ಪೂರ ಆವೋಡು ಅಪ್ಪೆಮ್ಮೆ ಒಂಜಲಗು ಇಜ್ಜೆರ್ನಂಡ ಎನ್ನಮ್ಮ ಪಪ್ಪ ತೀರ್ದಿತ್ತೇರ್ದೆ ಅಮ್ಮ ಇಜ್ಜಿಂದಂಡ ಚಿಕ್ಕಮ್ಮನ ಅಕ್ಕಲ್ ಅಂಡಲ ಅವು ಅಂಡಲ ಬೋಡು ಮಾತಲ್ಲ ದುಮ್ಮದಲಕ್ಕನೆ ಆವೋಡು ಐದು ಒಕ್ಕ ಮಾತ ಬೋರ್ದುಂಡತೆ ಐದು ಒಕ್ಕ ಪೂರ ವನಸ್ಸು ಪೂರ ಹಾಪುಂಡು ಅವಳು ನಮಕ್ ಅಂದ್ವಿ ನಾನ್ ವೆಜ್ ಮಲ್ಪುವೆರು ವನಸ್ಸು ಪೂರ ಅದು ಅಕ್ಲೆಗಳ ಬಲಸಾರ ಉಂಡು ವನಸ್ಸು ಗೊತ್ತಾಂಡೈತೆ ಅಕ್ಲೆಗಳ ಬಲಸಾರ ಉಂಡು ಪೂರ ಪ್ರತಿ ಒಂಜಿಲ್ಲ ಕೆಲವು ಆನಾಗ ಪೊನ್ನಾಗ ಒಂಜಿ ದುಮ್ಮುದ ಕ್ರಮ ಆತೆ ಕವರ್ ಕೂಡ ದಿಯರು ಉಂಡು ಅಲ್ಪ ಕವರ್ ದಿಂಡಲ್ಲ ಎಡ್ಡೆ ಕವರ್ ದಿಯರು ಉಂಡು ಈತು ಬಣ್ಣ ದಾಲ ಜಾಸ್ತಿ ಆಯ್ತು 10 ರೂಪಾಯಿ ಇಂಚ ಎಣ್ಣೆ ಮೆಗ್ದಿಗ ಸುಮಾರು ಜನ ಕವರ್ ದೀತೇರು 10 ರೂಪಾಯಿ 1 ರೂಪಾಯಿ ಅಂಚ ಕವಾಡು ಮಾಡೋರು ದೀದು ಉಡ್ಪೇರು ಕಾಸು ಅಂಚ ಪೂರ ಪ್ರತಿ ಒಂಜಿ ಕ್ರಮಲ ಉಂಡು ಒಂದು ಕುಲೆತ್ತ ಮದ್ಮೆ ಅಂದು ಬಣ್ಣುಂಡ ಐದು ಬೊಕ್ಕ ಇಂಚನ ಗೊತ್ತುಂಡೆ ಎಂಕುಲು ಇಲ್ಲಡೆ ಬನ್ನಾಗ ಅಕ್ಲೆ ರರ್ಜನಲ್ಲ ಲೆತೊಂದು ಬರ್ಪುನು ಇಲ್ಲಡೆ ಬನ್ನಾಗ ಪೊನ್ನನ ಇಲ್ಲಡೆ ರರ್ಜನಲ್ಲ ಎಂಕುಲು ಬನ್ನಾಗನೆ ಹೆಚ್ಚಿಂದಂಡ ಅಕ್ಲು ಬೊಕ್ಕ ಎಂಕುಲು ಬರ್ಪಾನೆ ಅಕ್ಲು ಇಂಚಿನಾನಿ ಬಲ್ಲೆ ಬಾಂಡದು ಎಂಕುಲು ಇನ್ನಿತ್ತು ಎಂಕುಲು ಪೊನ್ನನ ಲೆತೊಂದು ಹೋಪ ನಿಕುಲು ಲೆತೊಂದು ವಾರ ಇಂಚಿನಾನಿ ಬಲ್ಲೆ ಬಾಂಡದು ನಮ್ಮ ಅಲ್ಪಾರ್ದು ಪೂರ ಆದು ವನಸ್ಸು ಪೂರ ಆದು ಪೂರ ಬರ್ಪ ನಮ್ಮ ಬಚ್ಚಿರ ಬೋಲ್ ತಿಂದದು ಕುಸಾಲ್ ಬಾತಿರ್ದ ಒಂದು ಪೂರ ಬತ್ತೀನಿ ಬೈದ ಎಂಕುಲು ಬತ್ತಿನುಂಡದೆ ಅಕ್ಕಲು ಮೊನದಾನಿ ಪಂಡ ನಮ್ಮನೆಲ್ಲ ಡೇರನ್ನೆಲ್ಲ ಇಪ್ಪು ಇರ್ದುಲು ಬಿನ್ನೇರು ಪೂರ ಐಕ್ ಅಕ್ಕಲು ಮೊನದಾನಿ ಅಕ್ಕಲು ಎಂಕುಲು ಲೆತೊಂದು ಎಂಕುಲು ಬುರ್ದೆ ಬೈದ ಹಾನಿ ಬುರ್ದು ಬೈದ ಎಂಕುಲು ಪಂಡ ಕೆಲವಕ್ಲು ಲೆತೊಂದು ಬರ್ಪೇರು ಕೆಲವಕ್ಲು ದಿನ ಎಡ್ಡೆ ಜೌಂದು ಪೂರ ಪ್ರತಿ ಒಂಜಿಲ್ಲ ಕ್ರಮ ಪ್ರಕಾರ ಆವೋಡು ನಮ್ಮ ಜೋಡಿತ್ತನಕ್ಲ ಮದ್ಮೆ ಅಂಡ್ಲ ಒಂಚೂರು ಅಂಚಿಂಚ ಅಂಡಲ ಮಲ್ಲೆಜ್ಜಿ ಒಂದು ಪ್ರತಿ ಒಂಜಿಲ್ಲ ಕ್ರಮ ಪ್ರಕಾರನೇ ಆವೋಡು ಐದು ಬೊಕ್ಕ ಎಂಜಿನ ಗೊತ್ತುಂಡೆ ಒಂದು ಎಂಜಿನ ಬಂಡ ಎಂಕುಲು ಲೆತೊಂದು ಬೈದ ಬನ್ನಾಗ ಎಂಕುಲು ಇನ್ನು ಲೆತೊಂದು ಹೋಪ ನಿಕುಲು ಲೆತೊಂದು ಬಲ್ಲೆ ಎಂದು ಎಂಕುಲು ಲೆತೊಂದು ಬನ್ನಾಗ ಆ ಎಂಕುಲು ಬುರ್ದು ಬೈದ ಸಾರಿ ಆ ಬಂಡ ಮಸ್ತ್ ವರ್ಷ ಅಂಡಾತೆ ಅಂಚ ಆ ಎಂಕುಲು ಬುರ್ದು ಬೈದ ಅಕ್ಕಲ್ ಲೆತೊಂದು ಆನನಲ್ಲ ಪೊನ್ನನಲ್ಲ ಡ್ರೆಸ್ ಸಮೇತ ಹತ್ತೊಂದು ಬರೋಡು ಅಕ್ಕಲು ಸೂಟ್ ಕೇಸ್ ಹತ್ತೊಂಡ ಬ್ಯಾಗ್ ಡಂಡಲ್ಲ ಅಕ್ಕಲು ಡ್ರೆಸ್ ಸಮೇತ ಹತ್ತೊಂದು ಬರ್ಪೇರು ಆ ಪೂ ಕೂಡ ಲೆತೊಂದು ಪೋನಾಗ ಪೂ ದಿಯಾರ ಪೂರ ಉಂಡು ಒಂಚೆಂಡು ಮಲ್ಲಿಗೆ ಪೂರ ಪತ್ತೊಂದು ಬೊಕ್ಕ ಪಿಂಗಾರದ ಪಾಲೆ ದಿಯಾರ ಉಂಡು ಕುರ್ಸುಡು ಪೂಸೀರದೊಟ್ಟಿಗೆ ಒಂಚೆಂಡು ಮಲ್ಲಿಗೆ ಅಲ್ಲ ಪಿಂಗಾರದ ಪಾಲಲ್ಲ ಬೊಕ್ಕ ಪೂಸೀರೆ ಕೊರ್ರೆ ಉಂಡು ದಾರೆ ಸೀರೆ ಕೊರ್ರೆ ಉಂಡು ಕ್ರಮ ಪ್ರಕಾರ ಆವೋಡು ಒಂಜಿ ಚೂರು ಅಂಚಿಂಚಾರೆ ಎಜ್ಜಿ ಐದು ಬೊಕ್ಕ ಒಂದು ಅಕ್ಕಲು ಬನ್ನಗೊಂಡಾತೆ ಈ ಮದಿಮಲ್ನ ಎಂಚಿನ ಪೂರ ಉಂಡು ತೂಲೆ ಪ್ರತಿ ಒಂಜಿಲ ಕಾರೆಂಗಿಲ್ಲ ಬೊಕ ಪೂದೆತ್ತೊಂದು ಒಟ್ಟಿಗೆ ಬರ್ತದ ಮೂಲ್ಲಂಚೇನೆ ಒಂದು ಒಂಜರ ಕುರ್ಸಿ ಇತ್ತಂಡು ಓಕೆ ಜಿಂದಂಡ ಅಪ್ಪ ಎಂಕಲ್ಡ ಒಂಜು ಕುರ್ಸಿ ಇತ್ತು ಮರತ್ತ ಕುರ್ಸು ರಡ್ಡಿಜ್ಜಾಂಡು ಅಂಚಾದಿಪ್ಪುನಾಗ ಮನೆಟ್ಟು ದೀದು ಪೂರ ಮನೆಟ್ಟು ದೀದು ಅಕ್ಲೇನು ಬತ್ತಿನ ಅಕ್ಲೇನು ಕುಲ್ಲಾದು ಬೊಕ್ಕ ಪಾತೆರ್ದು ಪೂರ ಬಾಜೇಲು ಪೂರ ಕೊರ್ದು ಬೊಕ್ಕ ಮದಿಮೆ ಆದ್ಮೇಲೆಗೆಲ್ಲ ರಡ್ಡು ಇರಬಾರ್ದು ವನಸ್ ಬಾಲಸಾರ ಕೂಡ ಉಂಡು ವನಸ್ ಬಲಸದು ಬೊಕ್ಕ ಮೊಕ್ಕಲ ಪಾತೆರ್ದು ಪೂರ ಆಯ್ನೆರ್ದು ಬೊಕ್ಕ ಪೋಪಂದು ಪಿದಾಡ್ನಾಗ ಮೊಕ್ಕಲು ಪೊನ್ನನಲ್ಲ ಅಕ್ಕಲು ನಿಂತ್ಕೊಂಡು ಒಪ್ಪೇರ್ತೂಲೆ ಈ ಪೂರ ಕುಂಟು ಸೀರರಾಕಿ ಆನ ಮುಂಡು ಪ್ಯಾಂಟ್ ಇಜ್ಜಿ ಮುಂಡು ಹೆಚ್ಚಾದು ಕುಲೆತ ಮದ್ಮೆಗೆ ಮುಂಡು ಹೆಚ್ಚಾದು ತುತ್ತುವೇರು ಮುಂಡು ದೀಪೇರು ಮುಂಡು ಬೊಕ್ಕ ಸರಟ್ ಬೊಕ್ಕ ಟೊಪ್ಪಿ ಕೂಡ ದಿಯಾರುಂಡು ಒಂದು ಮುಂಡಾಸು ಕಟ್ಟು ನಾವು ಒಂದು ಪೂರ ದಿಯಾರುಂಡು ಬೊಕ್ಕ ಮುಲ್ನಲ ಪೂರ ಎಂಕುಲು ಈ ಪೊನ್ನನಲ ಪೂರ ಪಾಡ್ದು ಸೂಟ್ ಕೇಸ್ ಸಮೇತ ಅಕ್ಕಲು ಪೋನಾಗ ಕೊನೋದು ಪೋಡು ಐದು ಬೊಕ್ಕ ಕೂಡ ನೆಕ್ಸ್ಟ್ ಆಟಿಗುಲ್ಲಾರುಂಡತೆ ಒಂಜಿ ಆಟಿಡ್ ಮದ್ಮೆ ಆಪುಂಡತೆ ನೆಕ್ಸ್ಟ್ ವಾರ ಪೋಂದಿಪ್ಪೋಡು ಎಂಚಿನಕ್ಕಲು ಅಕ್ಕಲಿನ ಲೆತ್ತೊಂದೆ ಉಲ್ಲೋಲೆ ನಮ್ಮ ಪುನಾಗ ತೀರ್ನೆಟ್ಟಲ್ಲಿ ಎತ್ತೊಂದಿತ್ತು ಐದೊಕ್ಕ ಮಲ್ಲಕ್ಕ ಅಕ್ಕನ ಮಗಲ್ಲ ಮದ್ಮೆಗೆ ಪೂರ ಲೆತ್ತೊಂದಿಪ್ಪೋರು ಇಡೀಗ್ ಮಾತ ಎಂಕುಲು ಎತ್ತಿಜಿಂಡಲ್ಲ ಅಕ್ಕಲು ಅಡೆ ಕೊಯ್ಲಾಗ ಎನ್ನ ಅಮ್ಮನ ಇಲ್ಲದ ಅಪ್ಪಗ ಅಮ್ಮನ ಇಲ್ಲು ಒಂಚೂರು ಬೂರ್ದು ಎಂಕುಲು ಅಕ್ಕ ನಾವು ಲೆತ್ತೆನ್ನ ಮೆಗ್ಗೆಲ್ಲ ಅಂಚಾದಿಪ್ಪುನಾಗ ಇತ್ತೆ ಇಲ್ಲಿ ಕಟ್ಟದಂಡ ಎಂಕ ಇಲ್ಲೊಕ್ಕೆಲ್ಗೆ ಅಂತೆನ್ನ ಇಜ್ಜಂದು ಗೊತ್ತುಜ್ಜಿ ಪ್ರತಿ ಒಂಜೆಕ್ಲು ಅಕ್ಲೇನು ಲೆತ್ತೊಂದೆ ಇಪ್ಪೋಡು
ಬರಂದನ ಬರ್ಪುನಕ್ಲು ಇಷ್ಟ ನಮ್ಮ ಲೆಪ್ಪುನ ಲೆಪ್ಪೋಡು ಅಂಚ ಗೊತ್ತಾಂಡೆ ಅಂಚಾದಿಪ್ಪುನಾಗ ಇತ್ತೆ ಪೂರ ದುಮ್ಮು ಕುರ್ಸುಗು ಪೂರ ಪಿಂಗಾರ ಮಲ್ಲಿಗೆ ಸೀರಾರಾಕೆ ಪೂರ ದೀದು ಕುರ್ಸುಡು ದುಮ್ಮು ನಮ್ಮ ಹೈಟ್ ಉಲ್ಲೇರುಂದೇನು ಅವಲ ಬುಲಿಪ್ಪೇರು ಮಸ್ತ್ ನಕ್ಕ ನಕಲು ಪೂರ ಮಸ್ತ್ ಬುಲ್ತದೇರು ದಯಬಂಡ ಯಾನ್ ತೂತುಜ್ಜಿ ಮಸ್ತ್ ಯಾನ್ ಒಂಜಿ ಬಾಲೆಪ್ಪುನಾಗ ಒಂಜಿ 3 ವರ್ಷನದ ಅನ್ನ ಬಾಲೆಪ್ಪುನಾಗ ಹಾಲು ತೀರ್ದಂಗೆ ಅಂಚ ಅದು ಯಾನ್ ತೂತುಜ್ಜಿ ಎನ್ನ ಮಲ್ಲಕ್ಕ ತೂತೋಲ್ಲ ಅದೇ ಎನ್ನ ಮಲ್ಲಕ್ಕ ಮಸ್ತ್ ಬುಲ್ತದೋಲು ದಯಬಂಡ ಜೋಡಿಪ್ಪುನ ಗಂಡ ಒಂಜಿ ಏತು ಕುಸಿತ್ತ ಮದ್ಮೆ ಅದೋಲೆ ದೇವರು ಬರೆದಿಪ್ಪೇರು ಇಂಚಿನ ಒಂಜಿ ಪೊನ್ನೊಂದು ದೇವರು ಬರೆದಿಪ್ಪೇರು ಒಂಜಿ ವೇಳೆಗೆ ದಾದಾಂಡಲ ಸೈತದ ಮೀನು ಪೋಂಡುಂದಾಂಡ ತೀರ್ನ ಬಾಲ ದುಂಬು ದಕ್ಕಲು ಈ ಪೆದ್ದನಾಗ ತೀರ್ನು ಪಣ ಆಸ್ಪತ್ರೆ ಪೂರ ಪಾರ ಒಂದು ಇಲ್ಲಲೆ ಪೆದ್ಪ ಒಂದು ಪೂರ ಎತ್ತೇರು ಅಪ್ಪಗ ಪೂರ ಪೆದ್ದನಾಗ ಹೆಚ್ಚ ಬಾಲ ತೀರ್ನ ಇತ್ತೆ ಪೂರಂಡ ಆಸ್ಪತ್ರೆ ಡೈಕ್ ತಕ್ಕ ಒಂದು ಉಂಡು ಅಣ್ಣ ದುಂಪೂರ ಇಲ್ಲಲೆ ಪೆದ್ಪಾಂಡೆ ಇಂಚಿನಾಂಡಲ ಅದು ಬಾಲೆ ದೆಪ್ಪುನಾಗನ ಮೀನು ಒಯ್ತು ಪೂರ ದೆಪ್ಪುನಾಗ ಇಂಚಿನಾಂಡಲ ಅದು ತೀರ್ನ ಪೂರ ಹೆಚ್ಚ ದುಂಬು ಇತ್ತೆ ಜೋಕ್ಲೆಗ್ದಾಲ ಅಂಚೆ ದೇವ್ರ ಧರ್ಮೋಡು ಅಂಚೆನ ಪೂರ ಪರಿಸ್ಥಿತಿ ಇಜ್ಜಿ ಇತ್ತೆ ದೇವರ ಕಾಪುವೇರು ಅಂಡ ದುಂಬು ಹೆಚ್ಚಾದು ದೇವರ ಅವಸ ಬಾರ್ದಿಪ್ಪೇರು ಇಂಚಿನ ಈತು ಸಮಯ ನಿಕ್ಕೊಂಜಿ ಮದ್ಮೆ ಆಪುಂಡು ಇಂಚಿನ ಆನಾಗ ಇಂಚಿನನೇ ಪೊನ್ನು ಬಂಡದು ದೇವೇರು ಒಂಜಿ ಅವಸಲ್ಲ ಅಕ್ಲೆಗ್ ಪುಟ್ಟುನಗನೆ ನಮ ಹನ್ಪ ಎಂಜಿನ ಗೊತ್ತುಂಡೆ ಅವು ಆನ್ ಬುರ್ಚಿತ್ತುಂಡು ಒಂಜಿ ತೂನಗ ಹನ್ಪ ಬಾಂದು ಆನ ಪೊನ್ನಾಗಂದು ಈಜಿಂದಂಡ ಪೊನ್ನಾಗ ಪನ್ಪ ಪೊನ್ನು ಪೊರ್ಲಿಜ್ಜಿ ಕೂಲಿ ಎದ್ದುರು ಈ ಪೊನ್ನಾಗ ಈ ಆನಾಗ ಅವು ಪೊನ್ನೊಂಜಿ ಸರಿ ಇಜ್ಜಿಂದು ಪನ್ಪಂಡ ದೇವೇರು ಉಂಡದೆ ದೇವೇರು ಅಕ್ಲೇನು ಜನನ ಆನಾಗನ್ನೇ ಇಂಚಿನ ಆನಾಗ ಇಂಚಿನ ಪೊನ್ನೊಂದು ಬರೇದೇ ಉಪ್ಪೇರು ಅವು ಎಂಚ ಅಂಡಲ್ಲ ಅವೇ ಆದು ಪೋಪುಂಡು ನಮ್ಮ ಪೊನ್ನುಲ್ಲ ಪನ್ಪ ಹೆಂಗೆ ಬೇತೆ ಅಂಚಿನ ಆನಾವಡು ಇಂಚಿನ ಆನಾವಡು ಆಂಡ ದೇವೇರು ಬರೆದಿತ್ತನ ಲೆಕ್ಕನೇ ಆಪುನತ್ತಂದೆ ಐನು ತಿದ್ದುಬಾಡಿ ಮಲ್ಪಾರ ಏರೆಡ್ದಲ್ಲ ಆಪುಜಿ ಐಕೋಸ್ಕರ ಅಂತ ಪನೊಂದಲ್ಲ ಎಂಜಿನ ಗೊತ್ತುಂಡೆ ಅವೇ ಆನಾಗ ಅವು ಪೊನ್ನೊಂದು ದೇವರು ಬರೆದಿಪ್ಪೇರು ಒಂಜೋಲೆಗೆ ಅಕ್ಲು ಸೈತದಿತ್ತಂಡ ಅಕ್ಲೆ ಕುಲೆತ್ತ ರೂಪೋಡಂಡಲ್ಲ ಅವೇ ಆನಾಗ ಅವೇ ಪೊನ್ನು ಮದ್ಮೆ ಅದ ಆಪುಂಡು ಅಂಚ ಬೊಕ್ಕದ ಅಜ್ಜಿ ಖಂಡಿತ ಅದಲ್ಲ ಅಂಚೆನೆ ಆವೋಡು ಬೊಕ್ಕ ಕುಡೊಂಜಿ ಆಟಿಡು ಹೊರ ಅಕ್ಕಲು ಬತ್ತದ ಒಂಜಿ ಸರ್ತಿ ಬತ್ತದಲ್ಲೇ ತೊಂದು ಹೋಗ್ಪೇರು ಐದೊಕ್ಕ ಎಂಕುಲು ಎಂಚಿನ ಅಂಡಲ್ಲಿ ಇಲ್ಲಲಿತ್ತಂಡ ಅಕ್ಕಲು ಎಂಜಿನ ಗಮ್ಮತ್ ಇತ್ತಂಡ ಬರ್ಪೇರು ಅಂಡ ಬನ್ನಾಗ ಎಂಕುಲು ನಿನ್ನ ಇಲ್ಲಡೆ ಪೋಂದುಲ್ಲ ಇಲ್ಲ ಬಲ್ಲ ಬಂಡದು ಬರ್ಪು ನಿಂಗೆ ಪೂರ ಡ್ರೆಸ್ಸನ್ನು ಪೂರ 11 ಇಜ್ಜಿ ಬಲ್ಲ ಬಂದು ಬರ್ಪುನು ಅಂಚ ಬೊಕ್ಕ ಮುಲ್ತೂರು ನಮ್ಮ ಇಲ್ಲದ ಪೋನಾಗಲ್ಲ ಎಂಕುಲು ಪೋಂದುಲ್ಲ ಇಲ್ಲ ಬಲ್ಲ ಪೋಯಿ ಅಂಚಂಡ ನನ್ನ ಬಾಂಡದು ಇಂಜ ನನ್ನ ಪುದರ್ ಇತ್ತಂಡಲ್ಲ ಪುದರ್ ಬಾಂಡದು ಬಲ್ಲೆನಿ ಕುಲ್ಲ ಬಾಂಡದು ಅಕ್ಕಲು ಪೋಪುನ ಅಂಚ ಅಕ್ಕಲನ್ನ ಬೇರೆ ಬರ್ಪೇರು ಪೋಪೇರು ಮಕ್ಕಳು ಅಂಚಿ ಇಂಚಿ ಪೋನಾಗ ಪೊನ್ನನಿಲ್ಲಡೆ ಪೋನಾಗ ಆನ್ ಬರ್ಪುಂಡು ಆನನಿಲ್ಲಡೆ ಪೋನಾಗ ಪೊನ್ನನ್ಲೆ ತೊಂದು ಅಂಚ ಬಾರೆ ಅಂಚ ಕುಲೆಕ್ಕ ಮದ್ಮೆ ಆಲ್ಪುನು ಅಂಡ ಅಂಚ ಗೊತ್ತಾಂಡತೆ ಬೊಕ್ಕ ಭಾರಿ ನಮಕ್ ಬೇಜಾರಾಪುಂಡು ಅಪ್ಪ ಮೇಲೆ ಬುಲಿಪೇರು ಮಸ್ತ್ ಬೇಜಾರಾಪುಂಡು ಬಂಡ ಜೋಡಿಪ್ಪುನಾಗ ಸೋಕುಡು ಕುಸಿಟ್ಟು ಮದ್ಮೆ ಆಲ್ತು ಕೊರ್ಪುನಾದೆ ಎಂದಿತ್ತೆ ಇಂಚ ಪೂರ ಮದ್ಮೆ ಆವಡತ್ತ ಬಂಡದು ಮಸ್ತ್ ಬುಲಿಪೇರು ಮಸ್ತ್ ಬುಡ್ದು ಮಸ್ತ್ ಬುಲಿಪೇರು ಎನ್ನ ಚಿಕ್ಕಮ್ಮತ ಮಗ ಅಲ್ಲೊಂಜಿ ತೀರ್ದುಂಡು ತೀರ್ದೋಲು ಅವಳು ಯಾನ್ ತೂತುಜ್ಜಿ ಎಂಕ ನೆಂಪುಲಜ್ಜಿ ಅಂಡ ಪಗಲಂಚೇನೆ ಎಣ್ಣೆಲ್ಲಮ್ಮಲ ಮದ್ಮೆ ಮಲ್ತದೇರು ಆರ್ಲ ಮಸ್ತ್ ಬಂಡ ಮಸ್ತ್ ಬುಲ್ತದೇರು ಅಂಚೆ ಎಂಕ ಗೊತ್ತು ಅಂಚೆನೆ ಕುಲೆಕ್ ಮದ್ಮೆ ಆಲ್ಪುನಲ್ಲ ಅಂಚ ಕುರ್ಸುಡು ಒಂದು ಪೂರ ದೀದು ಮಲ್ಪುನು ಅಂಡ ಇತ್ತೆ ಗೊಂಬೆದ ಲೆಕ್ಕ ಮಲ್ಪುವೆರಿಗೆ ಗೊಂಬೆದ ಚಿತ್ರ ಮಲ್ತದ್ದು ಐಕ್ ಪೂತ ಮಾಲೆ ಬಾರ್ದು ಐಕ್ ಪೂರ ಕಾರೆಂಗೆಲ್ಲ ಅವು ಒಂದು ಪೂರ ಪ್ರತಿಯೊಂದಿಲ ಪೊಸತ್ತೆ ಆವೋಡು ಮಾತ ಲಂಗ ಅವು ಒಂದು ಪೂರ ಲಾವೋಡು ಒಂಜಿ ನಮ್ಮ ಕೊನ್ನೋದು ಒಂಜಿ ಕೊನ ಅಂದಪ್ಪರ ಬಲ್ಲಿ ಮದ್ದೆ ಮಲೆಗೆ ಎಂಚಿನ ಪೂರ ಆವೋಡು ತೋಲೆ ಅವು ಮಾತ ಕರಿಯ ಮನೆ ಅವು ಪೂರ ಒಡ್ಡಿ ಉಂಗಿಲ ಸಮೇತ ಸಂತೆದ ಪೂರ ಎಂಕುಲು ಪೂರ ಎಂಕುಲು ಕೊನೋದು ಬೋತ ಇತ್ತಲ ಆನನೆಲ್ಲ ಉಪ್ಪ ಇಂದಾಲು ದಕ್ಕರೆ ಬರ್ತಾರೆ ಬಲ್ಲಿ ಇತ್ತಲ ಆನನೆಲ್ಲ ಪ್ರತಿ ಒಂಜಿಲ ಇಂದೀದೆ ಉಪ್ಪೇರು ಒಂಜಿ ಪೆಟ್ಟಿಗೆಡು ಬಾರ್ದು ಒಟ್ಟಿಗೆ ಎಲ್ಲ ಆಪುಂಡು ತೋಜುಂಡು ಒಂಜಿ ಮಲ್ಲ ಒಂಜಿ ಹರ್ಬದ ಪೆಟ್ಟಿಗೆ ಮೀನಿತ್ತಂಡ ಇಟ್ಟು ಒಟ್ಟಿಗೆನೆ ಐಂದು ಇದೇ ಉಪ್ಪೇರು ಅವು ದಾಲ ಆಪುಜಿ ಅಂಚಿಂಚ ಇಂದ ಅಕ್ಕು ನಾವು ದಾಲ ಮಲ್ಪುಜಿ ರೇತು ವರ್ಷ ಅಂಡಲ ಅಂಚ ಮಸ್ತ್ ಬೇಜಾರಾಪುಂಡು ಪಂಡ ಸೈತನೇಕ ಮದ್ಮೆ ಪಂಡ ಬೇಜಾರಾಪುಂಡು ಅಂಡ ಆಟಿ ತಿಂಗಳು ಮಾತ್ರ ಏಪಲ ಸೈತನೇಕ ಮದ್ಮೆ ಆಪುಜಿ ಅಂಚೆನೆ ನೆನ್ನ ಒಂಜಿ ಮಸ್ತ್ ಜನ ಕಡಪುರ್ಲ ಫ್ರೆಂಡ್ಸ್ ದಯ ಪಂಡ ಅಂದು ಒಂಜಿ ದುಮ್ಮುದ ಸ್ಟೋರಿ ಒಂದು ಮಸ್ತ್ ಒಂಜಿ
10-20 ವರ್ಷ ಆವು ತೋಜುಂಡು ಅಪ್ಪಗದ ಸ್ಟೋರಿ ಎನ್ನ ಮಗ್ಗಿ ಬಾಲ ಇತ್ತೆ ಇತ್ತಾಗಿ 22 ವರ್ಷ ಅಂಡ ಅಪ್ಪಗ ಎಲ್ಲಿ 1 ವರ್ಷದ ಬಾಲ ಅಪ್ಪಗ 20 ವರ್ಷ ತುಂಬುದ ಒಂದು ಸ್ಟೋರಿ ಆನ್ ಪಂಡಿನಿ ಅಂಚೆನೆ ಏರ್ ಪೂರ ಫಸ್ಟ್ ಟೈಮು ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದು ಲೈಕ್ ಕಮ್ಮಿ ಆಪುಂಡು ಪ್ಲೀಸ್ ಫ್ರೆಂಡ್ಸ್ ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪುಲೆ ಆಟಿದ ಕುಲಕಲ್ನ ಮದ್ಮೆ ನಿಕ್ಲೆಗೆಲ್ಲ ಗೊತ್ತುಂಡ ದಾದ ಬಂಡದು ಎಂಕ್ ಕಮೆಂಟ್ ಕೂಡ ಮಲ್ಪುಲೆ ಬೊಕ್ಕ ಅಂಚೆನೆ ಮಾತೆರ್ಲ ಖುಷಿ ಇಟ್ಟು ಅಂಚೆನೆ ನಮ್ಮನ ದೇವರು ಮಾತೆರ್ಲ ಕಾಪಾಡಾಡುಂದು ಕೇನೊಂದು ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಫ್ರೆಂಡ್ಸ್ ಬಾಯ್ ಎಂಚ ನಮ್ಮ ಸೂಪರ್ ಆತೆ ಬಾಯ್ ಫ್ರೆಂಡ್ಸ್.